Hi guys, welcome back to my YouTube channel. Englini ninni kallik baida. Alkondate avve. Pura ulle. Hi malpule. Hi. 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 Akulonji betenulle. Agul kuntal kai koi undulle. Dadana onji kai undige. ಭಯಂಕರ ಟೇಸ್ಟ್ ಪರಂದು ತಿನ್ರೆಗೆ ಒಂದು ತಿನ್ಪಿನಾಗೆ ಕಾಯಿ ನೆಟ್ಟು ತಿನ್ಪಿನ ವೈಟಾ ಯಾನೋ ಇಜ್ಜಿ ಅಡ್ಡಂಡು ಒಂದೇನು ತಿನ್ನೋಡು ತಿನ್ಪಿನ್ಗೆ ಸ್ವೀಟ್ ಉಂಡು ರಾಯ್ಕೊಂಡು ನನ್ನೆಲ್ಲ ಪರಂದು ಬೊಕ್ಕಲ್ ಸ್ವೀಟ್ ಅದು ಬೊಲ್ದು ಕಲರ್ ತಿನ್ನ ಸೂಪರ್ ಬುರ್ಚಿಯಾ ಬೋಡು ಹೇಗೆ ಹಾನಿದೆ ಯಾವಣ್ಣ ಪಕ್ಕಡೆ ಒಂದೇನು ತಿನ್ ಪೂಜೆರ್ಗೆ ನೆತ್ತ ವೈಟ್ ಆತು ನುಂಗು ಗೋತಿ ಅವು ಪಂದದು ನುಂಗುದು ನಿನ್ಗೆ ತಿನ್ಪೇರ್ಗೆ ಯಾರನ್ನ ಫಸ್ಟ್ ಟೈಮ್ ತಿನ್ಪಿ ಮಸ್ತ್ ಶೋಕುಂಡು ಯಾವಪ್ಪಣ ಪೈ ಏ ಸೋಕುಂಡು ತೋಜುಂಡ ಇಜ್ಜ ಗೊತ್ತುಜಿ ಒಂದೆಟ್ಟು ಫುಲ್ ಕಾಯಿ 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 ಉಂಟು ಎಂಕ್ ದಾದ ಪುದರ್ದಾದ ನೆಕ್ ನೈ ಪರಂದು ಪನ್ಪೇರಿಗೆ ತುಳುಟ್ಟು ಬೇತೆ ಭಾಷೆಡು ಗೊತ್ತುಚ್ಚಿ ಬಟ್ ಓಕೆ ಮಸ್ತ್ ಶೋಕುಂಡು ಮಸ್ತ್ ಪರಂದುಂಡ ಆ್ಯಪಲ್ ಎಂಚ ತಿನ್ನ ಲೆಕ್ಕ ಆ್ಯಪಲ್ ಮಸ್ತ್ ಪರಂದು ಆ್ಯಪಲ್ ತಿನ್ನ ಲೆಕ್ಕ ಪೂರ ಕಾಡು ಮನುಷ್ಯರ್ನಂಚ ಫುಲ್ ಉಳ್ಳೇರು ಮಸ್ತ್ ಪ್ಲೇಸ್ ಮಾತ್ರ ಮಸ್ತ್ ಶೋಕುಂಡು ಮೂಲ್ತುಲೆ ಫುಲ್ ಉಂಡು ಜಸ್ಟ್ ನಿಕ್ಲೆ ಗೊತ್ತಿತ್ತುಂಡ ಕಮೆಂಟ್ ಮಲ್ಪಲೆ ದಾದ ಕಾಯಿ ಪಂದು ತಿನ್ರಪ್ಪ ಬಟ್ ಯಾನ್ ಫಸ್ಟ್ ಟೈಮ್ ತೂಪಿನ್ ಮಸ್ತ್ ಶೋಕ್ ಉಂಡು ಸ್ವೀಟ್ ಪಂಡ ಸ್ವೀಟ್ ಉಂಡು ಪ್ಲೇಸ್ ಶೋಕ್ ಉಂಡತೆ ಅವಲ್ ಮಿತ್ರಿಗೆ ಪುಲಿ ಮಾರಿದಲ್ಲ ಇಲ್ಲ ಆಗಿದೆ ಒಂದು ಕಾಯಿ ಪೂರ ಅಲ್ಪ ಫುಲ್ ಇಪ್ಪುನ ಪೂರ ಅವೇ ಉಪ್ಪುನ್ ಜಾಸ್ತಿ ಅದು ಮಸ್ತ್ ಪರ್ ಅಪ್ಪಚ್ಚಿ ಪಚ್ಚಿ ಅದು ಶೋಕುಂಡು ಸತ್ಯವಾದ್ಲ ಸೋಕುಂಡು ಪ್ಲೇಸ್ ಸಕ್ಕತ್ತು ಅಲ್ಪೇರ ಬರೋಂದಿಲ್ಲ ರಾತೆ ವಿಷದಾಲೇಜ್ ಮಸ್ತ್ ಶೋಕುಂಡು ಲೈಕ್ ಉಂಡು ಸತ್ಯ ಫುಲ್ ಸಾಕಾಡು ಇಂಕ್ ಮಿತ್ ದೇವೇರುಲ್ಲೇರಿಗೆ ಎಂಕ್ಲ ಗೊತ್ತುಜಿ ಓ ದೇವೇರುಂದು ತೂಪ ಫಸ್ಟ್ ಪಕ್ಕ ಮಕ್ಳು ಎಡಕೇಂದು ನಿಕ್ಲೆ ಪನ್ಪೆ ಫುಲ್ ಮಸ್ತ್ ಶೋಕ್ ಉಂಡು ವಾವ್ ಗೋಯತವುಲಾಯ್ ಫುಲ್ ನೆಟೆನೆಯರ್ಲ ಮುಟ್ಟದಕ್ಲಾದಿತ್ತುಂಡ ಬರೋಲಿ ಮುದ್ರಂಗಡಿ ಸೈಡ್ ಪೋಯಿಲ್ಲ ಇನಿ ಪ್ರಶ್ನೆ ಇತ್ತುಂಡಿಗೆ ಅಂಚ ಶಾಮಿಯಾನ ಮಾಡ್ತಾರೆ ಒಂದು
15ನೇ ಶತಮಾನಡ್ ಕಲ್ಲಡ್ ಕೆತ್ತಿದಿನ ಕಾಳಭೈರವ ಮೂರ್ತಿ ಪ್ಲೇಸ್ಗ್ ನಿನ್ನಿ ಕಲ್ಲು ಪಂದುಲ ಪುದರ್ ಪನ್ಪೆರ್ ದಾಯೆಗ್ ಪಂಡ ಒಂದು ಒರ ಪಾತೆರಿನ ರಡು ಮೂಜಿ ಸಲ ಕೇಂಡು ಐಕೋಸ್ಕರ ಇಡೆಗ್ ನಿನ್ನಿ ಕಲ್ಲು ಅಂದು ಪುದರ್ ಪನ್ಪೆರ್. ತುಂಬು ನೆಟೆ ರಾಜಮನೆತನಲ ಇತ್ತಣಿಗೆ ಅವು ಪೂರ ಇತ್ತೆ ನೆಲ ಸಮ ಆತುಂಡು ಅವು ಪೂರ ಒವುಲ ಇತ್ತೆ ತೂವರೆಲ್ಲ ತಿಕ್ಕೊಂದಿಚ್ಚಿ ಬೊಕ್ಕ ನೆಟೆ ನರಬಲಿ ಪೀಠಲ ಇತ್ತುಂಡು ಅವುಲ ಇತ್ತೆ ಇಜ್ಜಿ ದಾಯೆ ಪಂಡ ದುಂಬುದಕುಲು ಪೂರ ರಾಜಮನೆತನದಕುಲು ನರಬಲಿಲ ಮಲ್ತೊಂದಿತ್ತೆರಿಗೆ ನೆಟೆ ಅವುಲ ನೆಟೆ ಇತ್ತೆ ಅವುಲ ತೂವರೆ ತಿಕ್ಕುಚ್ಚಿ. ಒಂದು ನಂದಿಕೂರ್ದ ನಿನ್ನಿ ಕಲ್ಲು ಪನ್ಪಿನ ಪ್ಲೇಸ್ ಉಂಡು ಒಂದು ಒಂಜಿ ಬೆಸ್ಟ್ ಎಡ್ಡೆ ಪ್ಲೇಸ್ ಉಂಡು ನೆಟೆ ತೂವರೆ ಪೂರ ಬರೋಲಿ ಮಸ್ತ್ ಎಡ್ಡೆಂಡು 4 ಬಂಡೆದ ಮಧ್ಯಡ್ ಒಂದು ಕಾಳಭೈರವ ದೇವೆರುಲ್ಲೇರ್ ನೆಟೆ ಕಲ್ಲಡ್ ಕೆತ್ತಿದಿನ. ಗಾಳಿ ಉಂಡು ಪಂಡ ಮಸ್ತ್ ಉಂಡು ಫುಲ್ ಅಂಚಿಂಚಿ ಸಾಮಿಯನ ಫುಲ್ ಉಂದಾವೊಂದುಂಡು ಬಟ್ ದೀಪ ತೆಕ್ಕುಚ್ಚಿ ದೀಪ ತೂವೊಲಿ ಫುಲ್ ಉಂದಾವೊಂದುಂಡು ಬಟ್ ತೆಕ್ಕೊಂದಿಚ್ಚಿ. ಬಂಡೆ ಅಂಚು ಪೋರೆ ಆಪುಚಿ ದಾಯ್ ಪಂಡ ನೆಟ್ಟೆ ಫುಲ್ ಉಂದು ಮಂತಿದ್ದೇರು ಅದನ್ನು ಪೂರ ದಕ್ಕುದೇರಪ್ಪ ಮಂತಿನ ಪೋಡಿಗೆಲ್ಲ ಅಂಚು ಪೂಪು ಮುರ್ಚಿ ಬಟ್ ಪ್ಲೇಸ್ ಮಸ್ತ್ ಶೋಕುಂಡು ತೂನಾಗನೆ ಗೊತ್ತಾಪುಂಡು ತೂಲೆ ದುಂಬು ಮಲ್ದಿನ ಎಂಚ ಕೆತ್ತದೇರು ನೆಟ್ಟದಕ್ಲೆ ಬರೋಲಿ ನಿನ್ನಿ ಕಲ್ಲು ಒಂದು ಪುದರ್ ವ್ಯೂಲ ಮಸ್ತ್ ಶೋಕುಂಡು ಜಸ್ಟ್ ನೆಟ ಕುಲ್ಲರೆಗಂದ್ಲ ಬರೋಲಿ. ಅಲ್ಪ ಪಿದ್ದಾಡಿ ಐತೆ ದಾಯ ಪಂಡ ಶಾಮಿ ಅಂದಕುಲ್ ಬತ್ತೇರು ಜಸ್ಟ್ ಅಲ್ಪ ತಿರ್ತು ಬತ್ತ ಪೂರ ಅಲ್ಪ ಬಂಡೆದ ಮಟ್ಟು ಕುಲ್ಲುಗಂದು ಪಂಡೇರು ಚಾ ಅಡೆಗೆ ಬತ್ತ ಜಸ್ಟ್ ದೊಂಬುಡ್ ದಾಲ ಮಾತ್ರ ತೋಜೊಂದಿಜ್ಜಿ ಅಲ್ಪ ಪೋದು ಕುಲ್ಲು ಎಂಕುಲು ಪೋದು ದಾಯಪಂಡ ಅಲ್ಪ ಒಂಚೂರು ನೆರೆಲುಂಡು ಅಲ್ಪ ಚೂರು ಪೊಟ್ಟು ಕುಲ್ಲುದು ಬೊಕ್ಕ ಅವೇ ಕಡೆ ಎಂಕುಲು ಪಂದು ತಿಂದತ ಅವೇನು ಒಂಚೂರು ದೆತ್ತು ಪತೊಂಪೋಪ ಪಂಡಿತ ಶಾಮಿ ಅಂದಕ್ಕೂ ಪೂರ ಪತೊಂಪು ಒಂದುಲ್ಲೆ ಅಲ್ಪ ಶಾಮಿ ಅಂದಕ್ಕೂ ಪೂರ ಚೇರ್ ಪೂರ ಕೊನೊಂದುಲ್ಲೇರ ಅಲ್ಪ ಐಕೋಸ್ಕರ ಅಲ್ಪ ಸೀದಾ ಬತ್ತೆ ಎಂಕುಲು ಎಕರ್ದಾವು ನೆಯ್ ಪರ್ದನೆ ಇತ್ತೆ ಇಲ್ಲಾಗ ಕೊನರೆಗ್ಲ ಕೊಯ್ಯೊಂದುಲ್ಲೇರು ಹೊರದ ಕಬ್ಬೆ ಪಾಡಿಯರು ಫುಲ್ ಎಂಕುಲು ಆ ಸೈಡ್ ಪೂರ ಕೊಯ್ಯ ಬಟ್ ಮೇರು ಅಕ್ಕ ಹೊರನ್ನೆ ಬೂರಿಯರು ಫುಲ್ ನೆಲಟ್ ಮುಲ್ಪೊಂಡು ಎತ್ತೆ ಕೊಯ್ಪು ಕೂಡ ನೆಟ್ಟೆ ಫುಲ್ ಕರಂಡೆ ಪುಳಿ ಉಂಡ ಅವೆಲ್ಲ ಕೊಯ್ಯೋಡು ಕೊಯ್ದು ಉಪ್ಪಡ್ ಪಾಡ್ರೆಗ ಉಪ್ಪಡ್ ಪಾಡ್ರೆಗ ಅಪ್ಪುಂಡು ಅದಕ್ಕೋಸ್ಕರ ಅವೆಲ್ಲ ಕೊಯ್ದು ಕೊನಪ್ಪ ದೇವರ ನಡೆಯಿಂದ ಬತ್ತದ ಇಡೀ ಫುಲ್ ತಿರ್ಗೊಂದುಲ್ಲ ಒಡೆಗೆ ತಿರ್ಗೊಂದುಲ್ಲ ಅಂತ ಗೊತ್ತಿಚ್ಚು ಒಂಜ ಕರಂಡೆ ಪುಳಿ ಬೋರ್ಡುಂದು ಫುಲ್ ನೆಟ್ಟೆ ಫುಲ್ ನೈ ಪಂದುಂಡು ಅಲ್ಪ ಫುಲ್ ಸೊ ಇಡೆ ಬತ್ತ ದಯಪಂಡ ಅಲ್ಪ ಒಂಚೂರು ಖಾಲಿ ಅಲ್ಪ ಫುಲ್ ಕೊಯ್ಯ ತಿರ್ತು ಬುಡಿಯರಾ ಅಂಚ ಅಕುಲ್ ಪೂರ ಶಾಮಿ ಅಂತ ದೆತ್ತೊಂದು ನನ್ನಲ್ಲ ಆತಿಚಕುಲ್ ದೆತ್ತೊಂದುಲ್ಲೇರು ಎಂಕುಲ್ ನೆಟ್ಟೆ ಮೈ ಪಂದಕ್ಕೆ ಬತ್ತ ಕೂಡ ಉಂಟು ಮುಲ್ಪ ಫುಲ್ ಕೊಯ್ಯರೆ ಕರಂಡೆ ಪುಳಿ ಕೊಯ್ಯ ಈತ ಕನ್ನಡ ಪುಳಿ ಪೂರ ಜೈದೇರು ನೆಟ್ಟೆ ಸುಸ್ತಾಂಡ್ಲೆ ಕೊಯ್ದು ಪೂರ ಸುಸ್ತಾಂಡು ಹೊರ
ಹಾಯ್ ಬಾಯ್. ಹಾತು ಪೂರ ಸುತ್ತುದು ಎಕ್ಕಡ ಒಂಚು ಬೇಗ ಬೈದ ಸುತ್ತುದೇ ಸಾಕ. ಓಕೆ ಗೈಸ್, ಯಾನ್ ಈ ವಿಡಿಯೋ ಇಡೆಗೆ ಎಂಡ್ ಮಲ್ತೊಂದಿಲ್ಲ. ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್. ಥ್ಯಾಂಕ್ ಯು, ಬೈ ಬೈ.